ಹ್ಯಾಪಿ ಹ್ಯಾಪಿ ದೀಪಾವಳಿ ಮಾಮು. ಹಾ, ಹ್ಯಾಪಿ ಹ್ಯಾಪಿ ದೀಪಾವಳಿ ಅವ ನಿಕ್ಕೆ. ಬಗ ಲಾಡು ತಿಂಡಾರ ಎಂಚೆತ್ತನು? ದಾದ ಓ ಲಾಡು? ಎಂಕು ಒಲ್ತುಡ್ದು ಲಾಡು ಮಾರಯ್ಯ. ಕೊರ್ಪಿನಕುಲು ಉಲ್ಲೇರ್ ಪಂಡದೆತ್ತು ನೋಲಿಯತ ನಿನ್ನ ಮತ ಮಕ್ಕರಕ್ಕೆ ಎಂದು. ಛೇ, ಇರೆಗ್ ಜೂಳಿ ಲಾಡು ಕೊಡ್ಜಲೈತೆ. ದಾದ, ಜೂಳಿನ ಲಾಡುವ? ಆಲ್ಯಪ್ಪ ಎಂಕು ಲಾಡು ಕೊರ್ಪೆಂದು ಬನ್ನಿ. ಹಾ, ಎಂಕ್ ಇತ್ತೆ ನೆನಪಾಂಡು. ಇರೆಗ್ ಲಾಡು ಕೊರ್ಪೆರಂದು ಎನಡ ಪಂಡ ದಿತ್ತೀರ್ ಪೋಲೆ, ಆರ್ನ ಇಲ್ಲಡೆ ಪೋದು ಬಲೆ. ಅವ ಪೋಪೆ ಪೋಪೆ, ಅವ ಇತ್ತೆ ಪೋದು ಬರ್ಪ. ಜೂಳಿ, ನಿನ್ನ ಲಾಡು ಓಂಡು. ಓ ಬತ್ತಾರ, ಉಲೈ ಬಲೆ, ಇರೆಗ್ ಇರ್ನ ಲಾಡು ಕೊರ್ಪೆ. ಬಲ್ವ ಪೋಯ್. ಏಯ್ ಏಯ್, ಪಿದೈ ಪಿದೈ. ನಟ್ಟು ನಕುಲ್ ಮಾತ ಎನ್ನ ಇಲ್ಲದೊಲೆ ಬರಿಯರೆ ಬಲ್ಲಿ ಬಿದೈ ಪೋಲಿ. ಎರಡಕ್ಕೆ ಎಂದು ಉಲೈ ಬತ್ತೀನಿ. ಯಾನು ಬೇ? ನಿನ್ನ ಮಾಮು ಬೇ. ಏಯ್ ನಟ್ಟುನ, ನಿನ್ನ ಮುಸುಂಟು ತೂನಗ ದುಬೈದ ಒಂಟೆ ಊರುಗು ಬತ್ತದು ಬೀಡಿ ಪಾನ್ ಮಸಾಲ ಬಾಯ್ಗದು ಇದು ತಿಂದಿಲಕ ಉಂಟು. ಬಕ ಈ ಎನ್ನ ಮಾಮು ಪಣಿಯರ ನಿಕ್ಕು ಯೋಗ್ಯ ಹೆಜ್ಜಿ ಗೊತ್ತಾಂಡ. ಎನ್ನ ಮಾಮು ಜೂಳಿನ ಇಲ್ಲಡೆ ಲಾಡು ತಿನಿಯರೆ ಪೋತೇರು, ಇತ್ತೆ ಬರ್ಪೇರು, ಈ ತೂಲವ. ದಾದ ಮರ್ಲಿರ್ಲಕ ಪಾತೆರುವಂಬೆ? ಲಾಡು ತಿನಿಯರ ಇಲ್ಲಗುಲೆತ್ತಿನ ಜೂಲಿಯೇ ಎನ್ನ ನಿಂಚ ಅವಸ್ಥೆಗೆ ಕಂತಿನಿ ಮಾರಯ್ಯ. ಮಾಮು, ದಾದಣ್ಣು ಮಾಮು, ಇರಗು ಜೂಳಿ ಲಾಡು ಕೊಡ್ಜಲ್ಲ ಮಾಮು? ಆಳು ಲಾಡು ಕೊರ್ಪೆ ಅಂದು ಇಲ್ಲದ ಉಲ ಇಲ್ಲ ತಂದು ಪೋಯಿನಾಲು ಎನ್ನ ಕೆಪ್ತಂಡೆಗೆ ರಡ್ಡು ದೀದಿ ಎನ್ನ ಮುಸುಂಟು ತಿರ್ಗಾಯಲು ಮಾರಯ್ಯ. ಛೇ. ಬೇನೆ ಬುಂಡುವಲ ಪೋಪೆ ಅಂದು. ಯಾನು ಇಂಚ ಆಪುಣಂದು ಎನ್ನಿದಿಜಿ. ನಿಕ್ಕು ಗೊತ್ತಿತ್ತುಂಡು ಪಂಡ ಇಂಚ ಆಪುಣಂದು? ಅಂದು, ಆಂಡ ಇಂಚ ಆಪುಣಂದು ಗೊತ್ತಿಜ್ಜಾಂಡು. ನಿಕ್ಕು ದಾದ ಗೊತ್ತುಂಡು ಪಣು. ಇಜಿನ ನಿನ್ನ ಅವಸ್ಥೆಲ ಎನ್ನೆಲ್ಲ ಕಮಲ್ತು ಪಾಡು ಗೊತ್ತಂಡ. ಬರ್ಚಿ ಬರ್ಚಿ, ಉಂತಲೆ ಉಂತಲೆ, ಏನ್ ಪನ್ಪೆ ಹೌದಾತ ಗೊತ್ತುಂಡೆ. ದೀಪಾವಳಿಗೆ ಜೂಳಿ ಕಂತಿನ ಪಟಾಕಿ ಏರಾವರಿಯ ಲಕ್ಕಾಯೆ ಅಂದು ಜೂಳಿ ಎನಡ ಪಣೊಂದು ಬೇಜಾರ್ಡಿತ್ತಲು. ಅಪಗ ಯಾನ ಪಂಡೆ, ಜೂಳಿ ನಿಕ್ ಖಂಡಿನ ಕುಲ್ನ ಪುದರ್ ಪಂಡ ಇದಾದ ಕೊರ್ಪ ಅಂದ್. ಅಪಗ ಜೂಳಿ ಬಂಡಲ್, ಯಾನಕ್ಲೆಗ್ 1 ಕೆಜಿ ಲಾಡು ಕೊರ್ಪೆ ಅಂದ್. ಅಪಗ ಎಂಕರ ಅಪ್ಪ ಏರ್ನ ನೆನಪಾಂಡೆ. ಪಾಪ ಈರ್ ಕಾಂಡೆ ಬಜಿಲ್ ತಿಂತಿನಾರತ, ಲಾಡು ತಿಂದ ಈರಿಗೆ ಖುಷಿ ಆಪುಣಂದ್ ಎಣ್ಣೆ. ಅಪಗ ಯಾನ ಜೂಲಿಡ ಪಂಡೆ, ಜೂಳಿ ಎನ್ನ ಮಾಮುವೇ ನಿನ್ನ ಲಾಡು ಲಕ್ಕಾದಿನಿ ಮಾರಾಯ್ತಿ, ಈತ ಎಂಕ ಲಾಡು ಕೊರೊಚ್ಚಿ, ಎನ್ನ ಮಾಮುಗು ಕೊಡ್ದು ಬುಡ್ಲ ಅಂದ ಅಳ್ಳ ಪಂಡೆ. ಅರೆಗ್ ಬಡ ಒಂದು ಪೋ, ನಿನ್ನ ಲಾಡು ತಿಂದು ಅರೆಗ್ ಖುಷಿ ಅವು ಒಂದು ಪಂಡೆ. ಆಂಡ ಆಲು ಇರೆ ನಿಂಚಲ ತೊಲ್ಲುದು ಬುಡ್ಪಲ ಅಂದು ಎನ್ನದಿಜ್ಜಿ. ನಿನ್ನದಾದ ಸಾವ ಮರ್ಲ ನಿಕ್ಕು. ಬೇನೆ ಆಪುಂಡೆ ಮಾಮು. ಎನ್ನ ಮುಸುಂಟುನು ಕುಸ್ಕುದು ವಾಡಿಯಲ್.